ಜೇನುಗೂಡು ಅರ್ಪಣೆ ಮಲ್ಪುನ ಪತ್ತ್ ಮನಸ್ಸುಲೆನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬೊಲ್ಪು. ಬೊಲ್ಪು ಒಂಜಿ ಕತೆ ಮುಡಿತಿನಾರ್ ಅನುಶರತ್ ಆಳ್ವ, ಸ್ವರ ಸಿಂಗಾರ ದಿನೇಶ್ ಸುವರ್ಣ ರಾಯಿ. ಚಿಂತ್ಯಾಕೋ ಮಾಡುತ್ತಿದ್ದಿ ಚಿನ್ಮಯನಿದ್ದಾನೆ ಸ್ವಾಮಿ ಚಿನ್ಮಯನಿದ್ದಾನೆ ಪನ್ಪಿನಂಚಿನ ಒಂಜಿ ಸೊರ ಪಿದಾಯಿ ಚಾಬಡಿಡ್ದು ಬಾರೀ ಜೋರುಡೆ ಕೆನ್ನಗ ಅಟ್ಪಿಲ್ಲಿಡಿತ್ತಿನ ಗುಲಾಬಿಯಕ್ಕೆ ದೊಂಡೆ ಬಿಚ್ಚಾಯರೆ ಸುರು ಮಲ್ತೇರು. ಅಂದಂದು ರಡ್ಡ್ ಪೊಣ್ಣು ಜೋಕ್ಲೆನ್ ಪುಟ್ಟಾದ್ ಮೂಂಕು ಮುಟ್ಟ ಗಂಗಸರ ನಿಂಗೊಂದು ತರೆಬೆಚ್ಚನೆ ಇಜ್ಜಂದಿಲಕ ಲೇಲೆ ಪಾಡುನ ಇರೆಗ್ ಜೋಕುಲು ಬಾಲೆಲು ದಾಯೆ, ಬೊಡೆದಿ ದಾಯೆ? ಆರ್ ಆತ್ ಪೊರಂಚೊಂದು ಪಿದಾಯಿ ಬನ್ನೆಟಲ ಪರ್ದ್ ಚಾವಡಿಡ್ ಜೆತ್ದ್ ನಿದ್ರೆಡ್ ಕನಂಬರೊಂದಿತ್ತಿನ ಕುಡಿ ಶೇಖರಣ್ಣಗ್ ಮತಿಯೇ ಇಜ್ಜಾಂಡ್. ಮೇಲ್ಡಿತ್ತಿ ಕುಂಟುಗು ಗತಿಯೇ ಇಜ್ಜಾಂಡ್. ಶೇಖರಣ್ಣೆ ಬೊಕ್ಕ ಗುಲಾಬಿ ಅಕ್ಕೆಗ್ ರಡ್ಡ್ ಪೊಣ್ಣು ಜೋಕುಲು. ಮಲ್ಲಾಲ್ ರಾಧಿಕಾ. ಅಲೆಗ್ ಏಪ ತೂಂಡಲ ಸೀಕ್ ಸಂಕಡ ತಪ್ಪೆರೆಜ್ಜಿ. ಅಪಗಪಗ ಗೇನ ತತ್ತ್ ಬೂರ್ನ ಸೀಕ್ರ್ದ್ ಅಲೆನ್ ಅರ್ದೊಡೆ ಸಾಲೆ ಕಲ್ಪುನ ಉಂತಾದ್ ಬೀಡಿ ಕಟ್ಟಿಯರೆ ಕುಲ್ಲಾಯೆರ್ ಅಪ್ಪೆ ಗುಲಾಬಿ ಅಕ್ಕೆ. ಎಲ್ಯಾಲ್ ಚಂದ್ರಿಕಾ. ಪುದರ್ಗ್ ಒಂಬುನ ಪೊರ್ಲು ದೇವೆರ್ ಅಲೆಗ್ ಕೊರ್ದಿತ್ತೆರ್. ತೂಯೆರೆ ಪೊರ್ಲ ಕಂಟ್ದ ಪೊಣ್ಣು. ಆ ಊರುಡು ಏರ್ ಎಂಚಿನ ಪಂಡಲ ಕೇನಂದೆ ಎನ್ನ ಒರ್ತಿ ಮಗಲಾಂಡಲ ಓದುದು ಎಡ್ಡೆ ಸಾದಿ ಪತ್ತೊಡು ಪಂದ್ ಇರ್ಲ್ ಪಗೆಲ್ ಬೀಡಿ ಕಟ್ಟ್ದ್ ಪೇಂಟೆದ ಕಾಲೇಜಿಗ್ ಮಗಲೆನ್ ಸೇರ್ಪಾಯೆರ್ ಅಕ್ಕೆ. ಬೆಂದಿನ ಕಾಸ್ಡ್ ಒಂಜಿ ರೂಪಾಯಿದ ಅರಿ ಸಾಮಾನ್ನ್ಲಾ ಇಲ್ಲಗ್ ಕಣವಂದೆ ಗಡಂಗ್ಗೇ ದೊರ್ತುದು ಮೂಂಕು ಮುಟ್ಟ ಪರ್ದ್ ಸಾದಿಡ್ ಬೂರುನ ಕಂಡನಿ ಒಂಜಿ ಮೈಟಾಂಡ ಲಕ್ಕೆರೆ ತಿರ್ಜಿಂಡಲ ಮಗನ ಕಡೆಟ್ಟ್ ಒಯಿಸೊಂದು ಪ್ರತಿ ಪಾತೆರೊಡುಲಾ ಉರುಂಟಿ ನಾಡುನ ಮಾಮಿ ಕುಡೊಂಜಿ ಮೈಟ್. ಈತ್ ಮಾತ ಬೇನೆ ಬೆಸರ್ನ್ ಉಡಲ್ಡ್ ದೀವೊಂದು ಇನಿ ಅತ್ತ್ಂಡ ಎಲ್ಲೆ ದೇವೆರ್ ಸಾದಿ ತೋಜಾವೆರ್ ಪನ್ಪಿನ ನಂಬಿಕೆಡ್ ಅಕ್ಲೆನ ಸಂಸಾರ ಸಾಗೊಂದಿತ್ತ್ಂಡ್. ಆ ಎಲ್ಯ ಹಳ್ಳಿಡ್ ಮಾತೆರ್ಲಾ ಮಾನ ಮರ್ಯಾದಿಗ್ ಪೋಡಿದ್ ಜೀವನ ದೆತ್ತೊಂದಿತ್ತೆರ್. ಕೆಲವೊಂಜಿ ನಡತ್ ಪೋತಿನ ಇಸಯಲೊರ್ದಾವರ ಪೊನ್ನು ಜೋಕುಲು ದಿಂಜ ಓದುನೆತ್ತ ಬಗೆಟ್ ಏರೆಗ್ಲಾ ಎಡ್ಡೆ ಅಭಿಪ್ರಾಯ ಇಜ್ಜಾಂಡ್. ಲಕ್ಕೆರೆ ತೀರಂದಿನ ಲೀಲಕ್ಕ ಇಲ್ಲ್ ಇಲ್ಲ್ ತಿರ್ಗ್ದ್ ಬತ್ತ್ದ್ ಲೋಕೊಡಾಪಿನ ಇಸಯೊಲೆನ್ ತೆರಿದ್ ತನ್ನ ಪುಲ್ಯರ್ಲೆಗ್ ಒತ್ತು ಕಟ್ಟ್ದ್ ಪಾತೆರೊಂದಿತ್ತೆರ್. ಉಂದೆನ್ ಒವೆನ್ಲಾ ಗಮನೊಗು ದೆತೊನಂದೆ ಗುಲಾಬಿಯಕ್ಕೆ ಅರ್ನಾತಿಗೆ ಬೀಡೆದ ಬ್ರೆಂಚಿಗ್ ಪೋಯೆರ್. ಅಲ್ಪ ತನ್ನ ಮಗಲ್ನ ಬಗ್ಗೆ ಪನೊಂದಿತ್ತಿನ ಪಾತೆರನ್ ಕೇಂದ್ ಅರೆಗ್ ಉಲತ್ತೊಲೈಡೆ ಪನ್ಯರೆ ಆವಂದಿನಂಚಿನ ಸಂಕಟ ಸುರುವಾಂಡ್. ಬೇಗ ಬೇಗ ಇರೆಪುಗೆರೆ ಪತ್ತೊಂದು ಇಲ್ಲಗ್ ಬತ್ತೆರ್. ಪುಲ್ಲಿ ದಿನನಿಚ್ಚಲ ಎರಡನ ಫೋನುಡು ಪಾತೆರ್ನ ಕಿಬಿ ಕೊರೊಂದಿತ್ತಿನ ಲೀಲಕ್ಕೆ ಇನಿ ಪುಲ್ಲಿ ಇಜ್ಜಾಂದಿ ಪೊರ್ತುಗು ಮರ್ಮಲ್ ಬತ್ತ್ ಪೊಗ್ಗುನಗ ಕಿರಯರ ಸುರುಪತ್ತಿಯೆರ್. ಯಾನಾನಿ ಪನ್ನಗ ಏರೆಗ್ಲಾ ಕೇಂಡಿಜಿ. ಪೊಣ್ಣನ್ ಶಾಲೆಗ್ ಕಡಪುಡೊರ್ಚಿ ಯಾವು ಇಲ್ಲಡ್ ಬೀಡಿ ಕಟ್ಟಡ್ ಪನ್ನಗ ಕೇಂಡರ. ಆನಿ ಅಪ್ಪೆಗ್ಲ ಬಾರಿ ಯಾರಂದೆ ಬತ್ತ್ಂಡ್. ಈ ಪರಬುನ ಪಾತೆರ ಕೇನ್ನಗ ಇನಿ ಏರ್ಡಪ್ಪ ಬಲಿ ಬನ್ನಗ ಊರ್ದಕುಲು ತೂದು ತಾಟಿ ಬೊಟ್ಟುದು ತೆಲಿಪುನಗ ಪೊರ್ಲಾಪುಂಡೊಡೋ ಪಂದ್ ಮುಗಿಪೆರೆ ದುಂಬೆ ಗುಲಾಬಿಯಕ್ಕೆ ಜೋರುಡೆ ಯಾವು ಉಂತಲೆ ಮಾಮಿ, ಜೋಕ್ಲೆಗ್ ಅಮ್ಮೆರ್ನ ಒಂತೆ ಆಂಡಲ ಪೋಡಿಗೆ ಬೋಡು. ಇರೆನ ಮಗೆ ಪೊರ್ತು ಕಂತ್ನಗ ಗಡಂಗ್ದ ಬಾಕಿಲ್ ಕಾಪೆರೆ ಪೋಯಿನಾರ್ ವಾ ಪೊರ್ತುಗು ನಿಂಗ್ದ್ ಬರ್ಪೆರ್ ಪಂದಿಜ್ಜಿ. ಜೋಕ್ಲೆಗ್ ಪನೀತ್ ಬುದ್ಧಿ ಪನೊಡು ಪನ್ಪಿನ ಮಂಡೆಲ ಇಜ್ಜಂದಿನ ಕಂಡನೆನ್ ಪತೊಂದು ಯಾನಂಡ ದಾದ ಸೈಪಿನಿ? ಈತ್ ಪನೊಡುಂದಾಂಡ ಜಾಲ ಬರಿಟ್ ಒಂಜಿ ಮಲ್ಲ ಬೊಲ್ದುದ ಕಾರ್ ಬತ್ತ್ದ್ ಉಂತುಂಡು. ಏರಾಯೆ ಬತ್ತಿನಾಯೆ ಈ ಪಾಪದಕ್ಲೆನ ಜಾಲುಗಂದು ಅಮಸರಮಸರೊಡು ಮಾಮಿ ಮಗಲು ಇರ್ವೆರ್ಲ ಬತ್ತು ತೂನಗ ದಾದಾಂಡು ಪನ್ಪ ದುಂಬುಗು.